ಹಾ. ಪೂಜಾರಿ ಮೇರೆಗ್ ಪೇರಾಯರ. ನಾಳೆ. ಪೇರಾಯರ ನನ್ನ ಪಿಚಿ ದಾದ ಪೇರ. ಅಜಿಪ್ಪದಾರ ಒಂಜಿ ರಡ್ಡತ್ತು. ಏತ್ ಆಜಿ. ಆಜತ್ತು. ಬೊಕ ಎಣ್ಮ ಪದ್ನಾಜಿ ಗಡಿ ಆಯ್ಯ. ಬೇರ್ಲ ಅಡಿಗೆ ಅನ್ಪೇರಿಗೆ ಬೇರೆ ಕೋರಿ ದಾದ ಅನ್ಪಣೆ ಕೋರಿ ರಿಪೇರಿ ಅನ್ಪೇರಿಗೆ. ಹ್ಞೂ, ಕೋರಿ ಬಾಯ್ತೀನಿ ಸೊಳ್ಳೆ ನಾನು ಕ್ಲೀನ್ ಮಾಡ್ಕೊಡು. ಒಂದು ಪಂಡ ಬೇತೇನೆ, ಆ ಗೆಲುಗು ಬೇತೇನೆ. ಇನ್ನು ನಮ್ಮ ಬೇತೇನೆ ತರ್ಪ ಬಾವು. ನೀರುಳ್ಳಿ ಮೂರನೇನೋ ಕಣ್ಣು ಪೂರ ಪೋಂಡು ನೀರುಳ್ಳಿ ಮುರಿದು. ನೀ ಪುಚ್ಚಿ ನಮ್ಮ ಕ್ಯಾಟ್ ಬಿಲ್ಲ ಬಿಲ್ಲ ತಾಲು ಕೋರಿ ರಿಪೇರಿಗೆ ಕತ್ತಿ ಪೂರ ರೆಡಿ ಅಂತೀರೋಡ ಬನ್ನಾಗ. ತೂಲೆ, ಒಂದು ಟೈಸನ್ ಆತ. ಉಂದೆ ಎಂಕ್ ನಮ್ಮ ಒಂದು ಎಂಕ್. ಒಂಜಿ ಚಮ್ಮಿ ಮುರ್ಚಿ. ಅಲೆ ಆಯ್ತು. ಐತೆ. ಲಿಶುಗು ಆಯುಷಿಗು ಎಂಕ್ ಅಕ್ಕ. ಮಲ್ಲ ಮಲ್ಲ ತುಂಡು ಅನ್ಪುಲೆ ಎಲ್ಲಿ ಎಲ್ಲಿ ಅನ್ಪುಜಿ. ಅಂಚನೆ ಮಂತಾಡ್ಲಿ, ಅಂಚನೆ ಮಂತಾಡ್ಲಿ. ಮೆಕ್ಲಿ ಸಜ್ಜನ್ ಪೂರ ತುಜ್ಜಿ ಮಲ್ಲ ಮಲ್ಲಿಗೆ ಎಂಚಿನವು ಸರ್ಜನ್ ಒಂದೇ ರಡ್ಡು ಜನ ಕುಳ್ಳುದೇರು ಸರ್ಜನ್ ನಕ್ಲು. ಕತ್ತಿ ಆಪುಜಿಗೆ ನಿಂಚಿನ ಕ್ಲೀನ್ ಇಚ್ಚಿ ಆತು. ಒಂದು ಕತ್ತಿ ಆಪುಜಿ ಅಂಚ ಮೊಟ್ಟ ತಿಡು ಮೂರು ನಿಮಿರು ತೂಲೆ. ಬೊಕ ಅವ್ವೇ ಬರ್ಪುನಿ ಪೂರ ಅರ್ಪುನಿ. ವಾಲ್ ಪೊರಿಲೆ ತಾರೈ ಬೇರೆ ಪುನ ಪುಚ್ಚೆಲುದುಲೆ ಪೂರ ರೆಡಿ ಇಲ್ಲ. ಅಂದ್ ಅಂದ್ ಅಂದು ಮುಳುಂಜಿರ ಎಂಜಿಜ್ಜೆ ಅಂದೆ ಒಂಜಿ ಐತೆ ಮೂರ್ನಾಗನೆ ಮೆಕಲ್ ಪಾಲ ಅಂತ ಇಡೋನ್ ಬೇರೆ ಎಂಕ್ ಎಂದೆ ಎಂದೆ ಎಂಕ್ ಅನ್ನಿಕ್ ನಮ್ಮ ಪೂರ ತಿನ್ನಿ ಎಂಕ್ ನಮ್ಮ ಇಂಚ ಹುಟ್ಟುದ ನಾಕ ತಿನ್ಬೇರ. ಐನ ಸೂಟ್ ನೆಕ್ ದೀಲಾಗೆಲ್ಪ. ರೋಡ್ ಏನದ ಕಾರ್ ಬರ್ಪು ರೋಡ್ ಸರಿ ಇಜ್ಜಂಡ ಕಾರ್ ಬರ್ಪು. ಹೊರಗಡೆ ಇದು ಡ್ಯಾಮ್. ಹಾಂ. ಲೀಸು ಮೂಲು ಮೂಲು ಮೂಲು. ಮುಲ್ಪ ಇತ್ತೆ ಕೋರಿ ಸುಕ್ಕ ಮಲ್ಪರೆಗ್ ಪೂರ ರೆಡಿ ಮಲ್ತೀತ ಪೂಲೆ. ನೀರುಳ್ಳಿ ಕಟ್ ಮಲ್ತೀತ, ಒಂಜಿ ಪತ್ತ್ ನೀರುಳ್ಳಿ, ರಡ್ಡ್ ಟೊಮೆಟೊ, ಬೊಕ್ಕ ಒಂಜಿ ರಡ್ಡ್ ಕಂಡಿದಾದ್ ಬೆಳ್ಳುಳ್ಳಿ, ಬೊಕ ಒಂಜಿ ಆಜಿಯ ಏಲದನ ಕಾಯಿ ಮುಂಚಿ ಪೂರ ಕಟ್ ಒಗ್ಗರಣೆಗ್ ಇತ್ತೆ ಉಂದು ರೆಡಿ ಮಲ್ತ್ ದೀತಿನಿ. ಸೊ ಬಲೆ ಇತ್ತೆ ಒಗ್ಗರಣೆ ಪಾಡ್ಗ. ಹೊಸ ಪಾತ್ರೆ ಉದ್ಘಾಟನೆ. ಅಂದ ಫಂಕ್ಷನ್ ಇಪ್ಪುನ. ಕೋರಿ ಬೈ ಪಾಡ್ದಾಯ್ಕೊಂಡು ಬೆಯ್ಯಾರೆ ಅಂಚ ಬೇಕೇನು ಅನ್ಕೊಂಡು ನಿಜ್ಜ ಚುಡ್ ಚುಡಿ. ಒಗ್ಗರಣೆಗೆ ಫಸ್ಟ್ ಧಾರೆ ಏತು ನಿಜ್ಜ ಮದತ್ತೆ ಒಟ್ರಾಸಿ ಮೈಪುನಿ. ತುಂಡ ತುಳಿಗೆ ಜಕ್ಕೊಂಡು. ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಪಟ್ಟಿ ಚೈಲು ಚೈಲು నేను కూర కట్టుకోండి ఓడ్పల ತಿನ್ನಿರಂದು. ಅಯ್ಯೋ ಬಂದಲ್ಲ ಓಡ್ಬಾರ್ದು ನುಗ್ಗೆ ಕಟ್ಬೋದು. ನುಗ್ಗೆ ಮಾತ್ರ ಆಗಿತ್ತು. ಮಳ್ಳ ಆಯ್ತಲ್ಲ ಬತ್ತು ಬತ್ತು ಕೇಂಬಲ್ಲಿ ಮಾಮಿಗೆ ಬೋಡು ನಿಂಚಿನ ಮಾಮಿಗೆ ಬೋಡು. ಬೇರೆ. ಇದು ಮರ್ಮಲು. ಆರೆಂಜ್ ಬರ್ತದೆ. ನಾವು ಇತ್ತು ಏನ ಕಡಿಮೆ ಮಂತ್ಕೊಂತು ಓಳ ರೂಮ್ ಅಡಗ್ತದೆ ಮೂರ ಕೊಂತು ಆರೆಂಜ್. ಓ ಎಲ್ಲಿಯವ ಏನಿತ್ತ ಬಿಸಿ ಇಲ್ಲ ಅದಕ್ಕೆ ಬರ್ತಾನೆ. ಕಾಯಿ ಉಂಟು. ನೀರುಳ್ಳಿ ಏಸಿಯ ಪತ್ತುಂಡ ನೀರುಳ್ಳಿ ಸೋಪ ಫ್ರೈ ಆವಡು. ಸ್ಪೆಷಲಿಸ್ಟ್ ರೈಸ್ ಒಂಜಿ ನಿಮಿಷ ಎತ್ತು ಪತ್ತುದಾರಯ ಸ್ಪೆಷಲಿಸ್ಟ್ ತಾರಾಯಿ ಬೇರೆ. ವಿಡಿಯೋ ಬರೀ ನೈಲ್ ಪಾಲಿಶ್ ದಿವಡನಿಗೆ ಫೈನ್ಲ ಪಂತೇರು. ಖಾರದ ವಿಡಿಯೋ ಬರದ ಟೂ ಟೇಸ್ಟ್ ಗೆಜ್ಜೆ ಬರದ ಮುಲ್ಪೆತೆ ಕೋರಿ ಕೆರಿಯರೆಗ್ ದುಂಬು ಶುದ್ಧ ಮಂತೊಂದುಲ್ಲೆರ್ ಎನ್ನ ಮಾಮಿ ಪಂಡ ಎನ್ನ ಹಸ್ಬೆಂಡ್ ಅಮ್ಮ ಅಂಬಿದ ನೀರು ಉಂದು ಮಲ್ತುದು ಇಡೀಕ ಪಾಡೊಂದುಲ್ಲೆರ್ ಶುದ್ಧ ಮಲ್ತೊಂದು. ಕೋರಿ ಕೆರ್ಪುನೆ ದುಂಬು ಇಂಚ ಒಂಜಿ ಕ್ರಮ ಮಲ್ಪೆರೆ ಉಂಡು ನಮ ದಾಲ ಅಶುದ್ಧ ಪೂರ ಆದಿತ್ತ್ಂಡ ಶುದ್ಧ ಆಯೆರೆಗೋಸ್ಕರ ಇಂಚ ಮಲ್ಪುನಿ. ಮುಲ್ಪೆತೆ ಕೋರಿ ಮಂಜಲ್ದ ಪೊಡಿ ಉಪ್ಪು ಪೂರ ಪಾಡೊಂದುಲ್ಲೆ. ಎಂಕ್ ಅವು ಫುಲ್ ವೀಡಿಯೋ ಮಲ್ಪೆರೆ ಆಯಿಜಿ ಫ್ರೆಂಡ್ಸ್. ದಾಯೆ ಪಂಡ ಯಾನ್ಲ ಬಿಸಿ ಇತ್ತೆ ಬೊಕ ಎನ್ನ ಮೊಬೈಲ್ ಚಾರ್ಜ್ ಲ ಇಜ್ಜಾನ ಅಂಚ ಚಾರ್ಜ್ ದೀದಾನ ಬೊಕ ಎಂಕ್ ವೀಡಿಯೋನೆ ಮಲ್ಪೆರೆ ಆಯಿಜಿ. ಇತ್ತೆ ಮಂಜಲ್ದ ಪೊಡಿ ಪಾಡ್ದ್ ಶೋಕ್ ಮಿಕ್ಸ್ ಮಲ್ತೊಂದುಲ್ಲ. ಪಂಡ ಮಸ್ತ್ ಕೋರಿಲ ಇತ್ತುಂಡ ನಮ್ಮ ಇಲ್ಲಡೆ ಫಂಕ್ಷನ್ ಆನಗ ನಮ್ಮ ಬಿಸಿ ಇಪ್ಪುವತ. ಸೊ ನೆಕ್ಕ್ ಬೊಕ ಇತ್ತೆ ಮಸಾಲೆ ಪೂರ ಪಾಡ್ನ ಅವು ವೀಡಿಯೋಲು ಇಜ್ಜಿ. ನೆಕ್ಸ್ಟ್ ತೂವೊಂದು ಬರ್ಕತ ಬಲ್ಲೆ. ಐನ ಕುಕ್ಕರ್ ಮೇನ್ ಕುಕ್ಕರ್. ಡನ್. ಆ ಕೈಲಾಡ್ಲರ ತುಲೆ ತಿರ್ಗವೇರು ತಿರ್ಗವೇರೆ ಕಡ್ದುಕ್ಕ ಅಂದ್ ಎಂಕ್ಲ ಮುಟ್ಟೇರಿ ಜವ್ರು ಹಾಕ್ಲೆ. ಎಲ್ಲೆಗು ಇಡ್ಲಿ ಕಡೆದಿಕ್ಕು. ಇತ್ತೆ ಮುಲ್ಪ ಅಗೇಲ್ ದ ಅಡುಗೆ ಪೂರ ರೆಡಿ ಆಂಡ್. ಸೊ ಇತ್ತೆ ಬಲಸೊಂದುಲ್ಲೆರ್ ಒಂಜಿ ಕಲ್ಲುರ್ಟಿ ಬೊಕ ಒಂಜಿ ಇಂಚಿ ಸೈಡ್ ಹಿರಿಯಕ್ಲೆಗ್ ಬಲಸುನ ಕ್ರಮ. ಸೊ ಅಂಚ ಇತ್ತೆ ಬಲಸೊಂದುಲ್ಲೆರ್ ತೂಲೆ. ಮಾಮುನಕ್ಲು ಬಲಸುನಿ ಅರ್ನ ಮೆಗ್ಗಿ ಅಕ್ಲೆ ಅಣ್ಣ ತಮ್ಮ ಬಲಸೊಂದುಲ್ಲೆರ್. ಪಾಡಿನ ನಾಲ್ಕು ನಂಬರ ಪಾತಿಪ್ಪು ಆಂಡಲ ಈ ಪಾಡಿ ಜಾಗೆನೆ ಸಂತೋಷವಂತ ವಾತಾವರಣ ಉಂಟು. ಅಂಚನೆ ಪತ್ತ ದೀಪಡ ಅವಾರ್ಡ್ ಜಿಗಿ ಬಳಸಿ ಸಮ್ಮಾನ ಅವಾರ್ಡ್ ಅಡಿ ಅತಿಥಿ ಅವಾರ್ಡ್ ಕಡೆ ನೀಡಾದ ಅನೇಕ ತೊಂದರೆ ತಪ್ಪು ಏತಪ್ಪು ತಪ್ಪತ್ತೆಲ್ಲ ಪಾತನ ಹೋಗಿ ಬಿಡುವಂಥದ್ದು ಬೊರ್ಲು ನಡಪಾದ ಕೊಡುಡು ಅಂತ ಅಂಟವ್ನೆ. ಅಂಚನೆ ಈ ಜಾಗೆ ಇತ್ತಿನ ಕುಟುಂಬದಾಗ ಮಾತಾವಲ್ಲ ಒಂದೊಂದು ಕೋರಿ ಒಣಗಿದೆ ಬೇರೆ ಎರಡು ಒಣಗ ಸೌಖ್ಯ ಪ್ರಮಾಣ ಕೋರಿ ಉಂಟು ಇಲ್ಲ ಗೊತ್ತಲ್ಲ. ಮಾತೆಲ್ಲ ಒಂದು ಕೋರಿ ಕೊಡ್ತೀರಿ ಕೋರಿ ಕೊಡ್ಲಿ ಕೊಡ್ನಾಡ ಸಂತೋಷ ಮಾತ್ರ ಕೈಕೊಂತು ನನ್ನ ಬತ್ತನಾಡಿ ಪೂಜೆ ಬತ್ತನಾಡಿ ಕುಳಿತುಕೊಂಡು ಕೊಡತ್ತಾಳು ಆಯ್ತು ನೋಡಕ್ಕೆ ನಡಪಾತ ಕೊಡ್ಪ ಪುಣ್ಯ ಕೀರ್ತಿ ಆ ಪಾಷಾಣ ತೆಗಿದ್ರು. ಅಂಚನೆ ಪತ್ತಿ ಬಲಟ್ಟು ಬಿತ್ತಿ ಬಲಟ್ಟು ಪತ್ತೆ ಇಡವಾಡು ಕಾಪಾಡ್ದು ಕುಟುಂಬಗಳಿಗೆ ನಡಪಾತ ಕೊಡ್ಪ ಪುಣ್ಯ ಹೆಚ್ಚು ಆ ಪಾಷಾಣ ತೆಗಿತಾರೆ. ಅನೇಕ ಕುಂದುವರ್ತೈತಿ ಏತ್ ಕುಂದುವರ್ತೈತಿ ನಾ ಕಾಮನಡಿ ಬುಡುವತ್ತದು ಕೊಲ್ಲುಗಳಿಗೆ ನಡಪಾತ ಕೊಡುವಂತ ಕೊರ್ನಾಳ ಕೊಡತ್ತಾಳ ಜೋಕಳಿ ಬಂದುಳಿ ದಾಯ್ತಾಗಿ ಹೊರತಿದ್ದ ಕೊಲ್ಲುಗಳಿಗೆ ನಡಪಾತ ಕೊಡುವಂತ ಕಾಮನಡಿ. ಕುಳ್ಳುದೇರು ಉಣ್ಣಿಯರೆ ನನ್ನ ಬೇರ್ತುಲೆ ಒಟ್ಟಿಗೆ ಒಂದೊಂದು ಪಾಪ ಜೊತೆ ನೀಜಿ. ಸಂಪತ್ತು ಗೊತ್ತಿಲ್ಲ ಸಂಪತ್ತು ವೈಫೈ 30,000 ಸಂಬಳ 30,000 ಮೋನೆ ತೋಜೋಜಿ ದಯಪಂಡ 30,000 ಕಿಡ್ನಾಪ್ ಅಂತಾರೆ ನನಗೆ ಐಕ್ I ಮೋನೆ ತೋಜ. ಸೊ ತೂಯರತ್ತ ಫ್ರೆಂಡ್ಸ್, ಏನಿತ್ತ ವೀಡಿಯೋ. ಸೊ ಏನಿತ್ತ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲನ್. ಚಾನಲ್ ಫಸ್ಟ್ ಟೈಮ್ ಏನ ವೀಡಿಯೋ ತೊಗೊಂಡಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲ friends. Bye bye, thank you for watching. ಎಲ್ಲ ಪೊಸ ವೀಡಿಯೋದೊಟ್ಟಿಗೆ ತಿಕ್ಕಗ.